ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 2/4/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ಬಾಬನ ಈ ಅಂಗಡಿ ಮಸ್ತ್ ಅದ್ಭುತವಾದುಂಡು. ಈ ಅಂಗಡಿಡು ಮಾತ ವಿಧವಾಯಿನ ಸಾಮಗ್ರಿಲು ತಿಕ್ಕೊಂಡು ಈ ಅಂಗಡಿಗೆ ನಿಕಲು ಮಾಲೀಕಾದುಲ್ಲಾರು. ಪ್ರಶ್ನೆ: ಈ ಅದ್ಭುತವಾಯಿನ ವ್ಯಾಪಾರಿನ ಏರ್ಲ ಕಾಪಿ ಮಲ್ಪೆರೆ ಸಾಧ್ಯ ಇಜ್ಜಿದಾಯಗ್? ಉತ್ತರ: ದಯಪಂಡಿಂದು ಸ್ವಯಂ ಸರ್ವ ಖಜಾನೆದ ಭಂಡಾರವಾದುಂಡು. ಜ್ಞಾನದ, ಸುಖದ, ಶಾಂತಿದ, ಪವಿತ್ರತೆದ ಮಾತ ಸಾಮಾನದ ಸಾಗರಾದುಂಡು. ಏರಿಗೆ ಎಂಚಿನ ಬೋಡು ಅವು ತಿಕ್ಕೊಂಡು ನಿವೃತ್ತಿ ಮಾರ್ಗದಕ್ಕನ ಕೈತಲು ಈ ಸಾಮಾನ್ಲು ತಿಕ್ಕುಚಿ. ಬಾಬನ ಸಮಾನ ಸಾಗರ ಬಂದು ಏರ್ಲ ಸಹ ಪಣಂಡ್ರೆ ಸಾಧ್ಯ ಇಚ್ಚಿ. ಗೀತೆ ಇರೇನು ಪಡೆಯಿನಯಾನ್. ಓಂ ಶಾಂತಿ. ಇತಿ ಚೋಕುಲು ಬೇಹದ್ದುದ ಬಾಬನ ಎದುರುಡುಲ್ಲಿರು. ಬೇರು ಬೇಹದ್ದುದ ಬಾಬಾ ಪಂದು ಪನೋಲಿ, ಬೇಹದ್ದುದ ತಾತ ಪಂದುಲ ಪನೋಲಿ, ಐಟು ಬೇಹದ್ದುದ ಜೋಕುಲ ಸಹ ಕುಲ್ದಿರು. ಬಕ ಬಾಬಾ ಬೇಹದ್ದುದ ಜ್ಞಾನವನ್ನು ಕೊರೊಂದುಲ್ಲಿರು. ಹದ್ದುದ ಪಾತ್ರೊಳಿತ್ತೆ ಬುರ್ದು ಹೋಂಡು ಇತ್ತೆ ಬಾಬಾರ್ದು ಬೇಹದ್ದುದ ಆಸ್ತಿನ ಪಡೆವುಡಾಪುಂಡು. ಇತ್ತೆ ಒಂಜಿ ಅಂಗಡಿ ಮಾತ್ರನೇ ಉಂಡು. ಎಂಕುಲು ಎಂಚಿನ ಇಷ್ಟ ಮಲ್ಪ ಬಂದು ಮನುಷ್ಯರಿಗೆ ಗೊತ್ತಿಜ್ಜಿ. ಆಕಳಿಗೆ ಸುಖದ ಅರೆಗೆ ಸುಖದ ಸಾಗರ, ಪವಿತ್ರತೆದ ಸಾಗರ, ಆನಂದದ ಸಾಗರ, ಜ್ಞಾನದ ಸಾಗರ. ಒವ್ವೆ ಅಂಗಡಿ ವ್ಯಾಪಾರಿ ಇತ್ತಂಡ ಮಸ್ತ್ ವಿಧವಾಯಿನ ಸಾಮಾನ್ಲೊಪ್ಪುಂಡು. ಐದವರ ಮಕ್ಕಳು ಬೇಹದ್ದುದ ಅಪ್ಪ ಇರು ಮೇರ್ನ ಕೈತಲ್ಲ ಸಹ ವಿಧ ವಿಧವಾಯಿನ ಸಾಮಾನ್ಲುಂಡು, ಎಂಚೆಂಚಿನುಂಡು. ಬಾಬಾ ಜ್ಞಾನ ಸಾಗರ, ಸುಖದ ಸಾಗರ, ಶಾಂತಿದ ಸಾಗರ ಅದುಲ್ಲೇರು ಮೇರ್ನ ಕೈತಲ್ಲ ಅದ್ಭುತವೈನ ಅಲೌಕಿಕವೈನ ಸಾಮಗ್ರಿ ಉಂಡು. ಐನರ್ದವರ ಗಾಯನಲ ಉಂಡು. ಸುಖ ಕರ್ತ ಇಂದೊಂಜೆ ಅಂಗಡಿಯಾದುಂಡು. ಇಂಚಿನ ಅಂಗಡಿ ಓಲ ಇಜ್ಜಿ. ಬ್ರಹ್ಮ ವಿಷ್ಣು ಶಂಕರನ ಕೈತಲು ವಾ ಸಾಮಗ್ರಿ ಉಂಡು, ಎಂಚಿನಲ ಇಜ್ಜಿ. ಮಸ್ತ್ ಶ್ರೇಷ್ಠವಾಯಿನ ಸಾಮಗ್ರಿ ಬಾಬನ ಕೈತಲುಂಡು. ಐರ್ದವರನೆ ಅರ್ನ ಮಹಿಮೆ ಮಲ್ಪಿರು. ತಮೇವ ಮಾತಶ್ಚ ಪಿತ ಇಂಚಿನ ಮಹಿಮೆ ಬೇತೆ ಏರ್ನಲಾಪುಚಿ. ಮನುಷ್ಯರು ಶಾಂತಿಗಾದು ತಿರುಗೊಂದುಪ್ಪಿರು. ಕೆಲವರಿಗೆ ಶಾಂತಿ ಬೋಡು, ಕೆಲವರಿಗೆ ನನ್ನ ದಾದನೋ ಬೋಡು. ಅವು ಮಾತಲ ಅಲ್ಪಕಾಲದ ಅಂಗಡಿಯಾದುಂಡು. ಇಡೀ ಪ್ರಪಂಚದ ಮಾತನಲ ಕೈತಲ್ ಹದ್ದುದ ಸಾಮಾನ್ಲುಂಡು. ಈ ಒರಿ ಬಾಬನ ಕೈತಲೆ ಬೇಹದ್ದುದ ಸಾಮಾನ್ಲುಂಡು. ಐನರ್ದವರನೆ ಮೇರ್ನ ಮಹಿಮೆನು ಪತಿತ ಪಾವನ ಲಿಬರೇಟರ್ ಜ್ಞಾನಸಾಗರ ಆನಂದ ಸಾಗರ ಪಂದಲೆಪ್ಪಿರು. ಇದು ಮಾತಲ ವಿಧ ವಿಧವಾಯಿನ ಸಾಮಾನ್ಲು ಆದುಂಡು. ಪಟ್ಟಿ ಬರಿಂಡ ಮಸ್ತಾಪುಂಡು. ಈ ಬಾಬಾನ ಕೈತಲುಪ್ಪುನಂಚಿನ ಮಾತ ಸಾಮಾನ್ದ ಮಿತ್ತು ಜೋಕ್ಲಿಗ್ಲ ಅಧಿಕಾರ ಉಂಡು. ಬಾಬನ ಜೋಕ್ಲಾಯನ ಮಿತ್ತು ಈ ಮಾತ ಸಾಮಗ್ರಿದ ಮಿತ್ತು ಮಾಲಿಕಾಪ ಬಂದು ಏರಿಗ್ಲ ತಿರುತಿಜಿ. ಬಾಬಾ ಭಾರತೀಯ ಬರ್ಪೇರು. ಬಾಬನ ಕೈತಲ್ ಇಂಚಿನ ಸಾಮಗ್ರಿ ಉಂಡು ಐನು ಅವಶ್ಯವಾದ ಕನಪೇರು. ಅರ್ನ ಕೈತಲ್ಲು ಪಡೆಯುಂಡ್ರೆ ಪೈರೆ ಸಾಧ್ಯ ಇಜ್ಜಿ. ಕಲ್ಪ ಕಲ್ಪಲ ಕಲ್ಪದ ಸಂಗಮೆ ಕೊಟ್ಟು ಯಾನೆ ಬರೋಡಾಪುಂಡು ಬಂದು ಬಾಬಾ ತೆರಿಪೇರು. ಯಾನು ಬತ್ತದ ನಿಕ್ಲಿಗೆ ಮಾತ ವಸ್ತುನು ಕೊರದು ಪೋಪೆ. ಏಪಲ ತಿಕ್ಕಂದೆ ಉಪ್ಪುನ ವಸ್ತುನು ಯಾನು ನಿಕ್ಲೆ ಕೊರ್ಪೆ. ಅರ್ಧ ಕಲ್ಪ ಮುಟ್ಟಲ ನಿಕಲ ಭಂಡಾರ ಜಿಂಜುಂಡು. ಒವ್ವೆ ಅಪ್ರಾಪ್ತವೈನ ವಸ್ತು ಇಜ್ಜಿ ಬಂದಿತ್ತಂದ ಲೆಪ್ಪಡಾಪುಚಿ. ಡ್ರಾಮಾ ಪ್ಲಾನ್ ಅನುಸಾರವಾದ ನಿಕುಲು ನಿಕಲ ಆಸ್ತಿಯನ್ನು ಪಡೆದು ನಿಧಾನವಾದ ತಿರ್ತಿ ಚಪ್ಪಡಾಪುಂಡು. ಪುನರ್ಜನ್ಮಲ್ಲ ಸಹ ಅವಶ್ಯವಾದ ದೆತೊನಡಾಪುಂಡು. 84 ಜನ್ಮನ್ನು ಪಡೆವುಡಾಪುಂಡು. 84 ಜನ್ಮದ ಚಕ್ರ ಬಂದು ಪನ್ಪೇರು. ಅಂಡ ಅರ್ಥನಂತೂ ತೆರೆಯೊಂದು ಚೇರು 84 ಬದಲಾದ 84 ಲಕ್ಷ ಜನ್ಮ ಬಂದು ಪನ್ಪೇರು. ಮಾಲೆ ತಪ್ಪುನು ಮಾಲೆ ಮಾಯೆ ತಪ್ಪುನು ಮಲ್ಪದ ಬಿಡ್ಪುಂಡು. ಇದು ನಿಕ್ಲಿತ್ತ ತೆರೆಯೋನರಿಂದಿತ್ತಂಡ ಬೇತೆ ಮಾತೆಲ್ಲ ಮರೆತು ಬಿಡ್ಪರು. ಈ ಸಮಯಡು ಸಾಮಗ್ರಿ ದೆತೊನುವರು. ಸತ್ಯಗೊಟ್ಟು ರಾಜ್ಯಭಾರ ಮಲ್ಪರು. ಆಂಡ ಅಕ್ಲಿಗು ಇಂದು ತೆರಿದಿಜಿ. ಈ ರಾಜ್ಯ ಭಾಗ್ಯನು ಏರು ಕೊರ್ತಿರು. ಲಕ್ಷ್ಮೀನಾರಾಯಣರು ಏಪೈತಿರು. ಸ್ವರ್ಗದ ಸುಖದ ಬಗ್ಗೆಲ ಪನ್ಪೇರು. ಮಾತ ತರದ ಸುಖನು ಕೊರ್ಪೇರು. ಇಂದೆರ್ದುಲ ಹೆಚ್ಚಾದ ಸುಖೊಪ್ಪೆರೆ ಸಾಧ್ಯ ಇಜ್ಜಿ. ಆಂಡ ಆ ಸುಖ ಪ್ರಾಯಲೋಪಾದು ಬಿಡ್ಕೊಂಡು ಅರ್ಧ ಕಲ್ಪೊಡ್ದು ಬೊಕ್ಕ ರಾವಣೆ ಬತ್ತದು ಮಾತ ಸುಖನು ದೆತನು. ಎರಾಂಡಲ ಕೋಪ ಮಲ್ತೊ ನೀರು ಬಂದಿತ್ತನ ನಿಖಿಲನ ಕಲೆ ಸಮಾಪ್ತಿಯಾಗನು. ನಿಖಿಲಸ ಸರ್ವಗುಣ ಸಂಪನ್ನ ಪದ್ನಾಜಿ ಕಲೆ ಸಂಪೂರ್ಣ ಆದುಲ್ಲರು. ಆ ಕಲೆಕುಲು ಇತ್ತೆ ಸಮಾಪ್ತಿಯಾದ ಬಿಡ್ತುಂಡು. ಒರಿ ಬಾಬನ ವಿನಃ ಬೇತೆ ಏರ್ಲನಲ ಸಹ ಮಹಿಮೆ ಇಜ್ಜಿ ಕಾಸಿತ್ತಂಡ ಪ್ರಪಂಚ ಮಾತಲ ತಿರ್ಗೊಂದು ಬಲೆ ಬಂದು ಪನ್ಪಿರತ್ತೆ. ನಿಕ್ಲು ವಿಚಾರ ಮಲ್ಪಲೆ ಸೊರ್ಗುಡಿಯ ತೊಂಜಿ ಸಮೃದ್ಧಿ ಆಯ್ನ ಧನ ಸಂಪತ್ತಿ ಇತ್ತಂಡು ಇತ್ತೆವು ಅವು ಉಂಡೆ. ಮಾತಲ ಪ್ರಾಯಲೋಪಾದು ಬಿಡ್ಕೊಂಡು ಧರ್ಮಭ್ರಷ್ಟ ಕರ್ಮಭ್ರಷ್ಟ ಆದುಪ್ಪರು ಧನ ಸಂಪತ್ತು ಪ್ರಾಯಲೋಪಾದುಪ್ಪುಂಡು ಬೊಕ್ಕ ತೀರ್ತಿ ಜತ್ತೊಂದು ಬಿಡ್ಪರು. ನಿಕ್ಲಿಗೆ ತೊಂಜಿ ಕಾಸುನು ಕೊರ್ತೆ ವಜ್ಜ ಸಮಾನ ಮಂತೆ ಅಂಡ ಆ ಕಾಸು ಸಂಪತ್ತು ಮಾತೆಲ್ಲ ಒಲ್ಪ ಕಳೆದು ಬಿಡಿಯರು ಪಂಡು ಬಾಬಾ ತಿರಿಪೇರು. ಈತೆ ಬಾಬಾ ಕೂಡ ನಿಖಲ ಆಸ್ತಿನ ಪಡೆಯುಡು ಪಂದಿತ್ತನ ಪುರುಷಾರ್ಥ ಮಲ್ಪಲೆ ಪಂದು ಪನ್ಪಿರು. ಬಾಬಾ ಇಂಕ್ಲಿಗೆ ಸ್ವರ್ಗದ ರಾಜ್ಯ ಭಾಗ್ಯನು ಕೊರಂದುಲ್ಲೇರು ಪಂದು ನಿಖಲು ತಿರಿಯುಂದರು. ಏನೋ ನೆನಪು ಮಲ್ಪು ನಿಖಲ ಮಿತ್ತುಪ್ಪುನ ಪಾಪ ಬುರ್ದು ಪೋಪುಂಡು ಬಾಬಾ ನೆನಪು ಮರತು ಪೋಪುಂಡು ಪಂದು ಜೋಕ್ಲು ಪನ್ಪಿರು. ಕನ್ಯನ ಮದುಮೆ ಬೊಕ್ಕ ತನ್ನ ಪತಿನು ಮರೆತು ಬಿಡ್ಪಲೆ ಬಾಬನು ಜೋಕ್ಲು ಮರಪೇರಿ. ಬಾಬಾ ಅಂಡಲ ದಾತ ಆದುರ್ಲಿರು ಜೋಕ್ಲು ಆಸ್ತಿನ ಪಡೆಯರೆ ನೆನಪು ಮಲ್ಪಡಾಪುಂಡು. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗು ತಿಕ್ಕಿನ ಜೋಕ್ಲೆ ವಿಕರ್ಮನು ವಿನಾಶ ಮಲ್ಪರೆ ನೆನಪದ ಯಾತ್ರದ ವಿನಃ ಬೇತೆ ಓವಿ ಉಪಾಯಿಚ್ಚಿ. ಭಕ್ತಿ ಮಾರ್ಗೋಡು ತೀರ್ಥಯಾತ್ರೆ ಗಂಗಾ ಸ್ನಾನ ಮಲ್ತೊಂದು ಏನು ಜತ್ತೊಂದೇ ಬೈದರು. ಏರ್ಲ ಸಹ ಮಿತ್ತಿ ಏರ್ರ ಸಾಧ್ಯ ಇಜ್ಜಿ ಕಾಯ್ದೆಲ ಇಜ್ಜಿ ಮಾತನಲ್ಲ ಜಪ್ಪುನ ಕಲೆಯಾದುಂಡು ಇಂಚಿನಕ್ಲು ಮುಕ್ತಿಡು ಪೋಯಿರು ಪಂದು ಅಸತ್ಯನೆ ಪನ್ಪೇರು. ಅಂಡ ಏರ್ಲ ಪಿರ ತಿರುಗುದು ಪಾಯರ ಸಾಧ್ಯ ಇಜ್ಜಿ ಬಾಬಾ ನಿಗ್ಲೇನು ಪದ್ನಾಜಿ ಕಲ ಸಂಪೂರ್ಣ ಅದು ಮಲ್ಪೆರ ವೈದ್ಯರು. ನಿರ್ಗುಣಡ ಒವ್ವೆ ಗುಣ ಇಜ್ಜಿ ಪಂದು ನಿಗುಲು ಪನ್ಪರು. ಇತ್ತೆ ನಿಗ್ಲೇನು ಗುಣವಂತಾದ ಮಲ್ತೊಂದುರ್ಲಿರು ಪಂದು ಬಾಬಾ ತೀರ್ಪವಿರು. ಎಂಕುಲೆ ಗುಣವಂತಿರು ಪೂಜ್ಯಾದಿತ್ತ ಎಂಕುಲೆ 5,000 ವರ್ಷದ ಪಿರೋಡು ಆಸ್ತಿನ ಪಡೆತ ಬಾಬಲ ತಿರಿಪೇರಿ ಯಾನ್ ನಿಕ್ಲಿಗೆ ಆಸ್ತಿನ ಕೊರ್ದು ಪೋತೆ. ಶಿವ ಜಯಂತಿ ರಕ್ಷಾಬಂಧನ ದಸರಾ ಇನ್ನು ಮಾತೆಲ್ಲ ಮಲ್ತೊಂದೇ ಬೈದರು. ಆಂಡಲ ಸಹ ಎಂಚಿನೆಲ್ಲ ತೆರಿಯೊಂದಿಜ್ಜಂಡು ಮಾತೆಲ್ಲ ಮರೆತು ಪೋತರು. ಬಾಬಾ ಬತ್ತದ್ರು ನೆನಪು ಕನಪವರು. ನಿಕುಲೆ ಉತ್ತರು ಐದು ಬಕ್ಕ ನಿಕುಲೆ ರಾಜ್ಯ ಭಾಗ್ಯನು ಕಲಿ ಹೊಂದರು. ಬಾಬಾ ತಿರುಪೇರು ಇಡೀ ಪ್ರಪಂಚ ಪರತದವು ಜಡಿ ಜಡಿ ಭೂತವಾದುಂಡು ಪ್ರಪಂಚ ಅಂತವು ಇಂದುವೇ ರೀತಿಯಾದುಂಡು ಇಂದುವೇ ಹೊಸ ಭಾರತ ಆದಿತ್ತನು. ಇತ್ತೆ ಪರತಾದುಂಡು ಸೊರ್ಗುಡು ಸದಾ ಸುಖ ಉಪ್ಪುಂಡು ದ್ವಾಪರದು ಬೊಕ್ಕ ದುಃಖ ಸುರುವಾಪುಂಡು ಪಂದಿತ್ತುಂಡ ವೇದ ಶಾಸ್ತ್ರ ಇಂಚಿನ ಮಾತೆಲ್ಲ ಪಾತಿರುವರು ಸಾರಿ ಇಂಚಿನ ಮಾತೆಲ್ಲ ಮಲ್ಪೇರು. ಏಪ ಭಕ್ತಿನ ಮಲ್ಪರೋ ಅಪಗ ಭಗವಂತೆ ಬರ್ಪೇರು ಪಂದತ್ತು ಬ್ರಹ್ಮನ ದಿನ ಬ್ರಹ್ಮನ ರಾತ್ರಿ ಪಂದು ತಿರಿಪವರು. ಆಯ್ನೆಡ್ದವರ ಅರ್ಧ ಅರ್ಥ ಆಡತ್ತೆ. ಜ್ಞಾನ ದಿನವಾದುಂಡು ಭಕ್ತಿ ರಾತ್ರಿ ಆದುಂಡು. ಆರು ಕಲ್ಪದ ಅಕಲು ಕಲ್ಪದ ಆಯುಷನು ಉಲ್ಟಾ ಸುಲ್ಟಾ ಮಲ್ತುದೇರು ಸುರುಸುರುಕು ನಿಕುಲೆ ಮಾತೆರುಗಳ ಬಾಬನ ಮಹಿಮೆನ್ ತೆರಿಪಲೆ. ಬಾಬಾ ಜ್ಞಾನಸಾಗರ ಶಾಂತಿದ ಸಾಗರ ಆದುಲ್ಲರು ಕೃಷ್ಣ ನಿರಾಕಾರ ಪತಿತ ಪಾವನ ಸುಖದ ಸಾಗರ ಬಂದು ಪನೋಡಾಪುಂಡೆ. ಆರ್ನ ಮಹಿಮೆನೆ ಭಿನ್ನವಾದೊಂದು ಪಗಿಲು ರಾತ್ರಿದ ವ್ಯತ್ಯಾಸೊಂಡು ಶಿವಗೆ ಬಾಬಾ ಬಂದು ಲೆಕ್ಕರು. ಕೃಷ್ಣಗ್ ಅಪ್ಪ ಪನ್ಪುನ ಪಾತ್ರ ಶೋಭ ಆಪುಜಿ. ಏತು ಮಲ್ಲ ತಪ್ಪಾದುಂಡು ಎಲ್ಲೆಲ್ಲೇ ತಪ್ಪುನು ಮಲ್ತೊಂದು 100% ತಪ್ಪು ಅದು ಬರ್ತುಂಡು. ಸನ್ಯಾಸಿನೊಟ್ಟಿಗೆ ಏಪಲ ಸಹ ವ್ಯವಹಾರ ನಡಪೇರ ಸಾಧ್ಯ ಇಜ್ಜಿ. ಆಕಲು ನಿವೃತ್ತಿ ಮಾರ್ಗದಕ್ಲಾದುಲ್ಲೇರು ನಿಕ್ಲು ಪ್ರವೃತ್ತಿ ಮಾರ್ಗದಕ್ಲಾದುಲ್ಲೇರು ನಿಕ್ಲು ಸಂಪೂರ್ಣ ನಿರ್ವಿಕಾರಿ ಆದುಲ್ಲರು ಇಂದು ವಿಕಾರಿ ಪ್ರಪಂಚ ಆದುಂಡು. ಆಯ್ನೆಡ್ದವರ ಸತ್ಯಗೊಟ್ಟು ಮಸ್ತ್ ಜೋಕುಲ್ನ ಜನ್ಮ ಅದು ಪೂಜೆ ಪಂಡ ಸತ್ಯಗೊಟ್ಟು ಜೋಕುಲ್ನ ಜನ್ಮ ಅದು ಪೂಜೆ ಅಲ್ಪಲ ಸಹ ವಿಕಾರ ಇತ್ತಂದು ಅಂಡ ಅವು ಅಂತೂ ಸಂಪೂರ್ಣ ನಿರ್ವಿಕಾರಿ ಪ್ರಪಂಚ ಆದುಂಡು. ಸಂಪೂರ್ಣ ನಿರ್ವಿಕಾರಿಲು ವಿಕಾರಿಲು ಎಂಚ ಸಾಧ್ಯ ಪಂಡ ನಿರ್ವಿಕಾರಿಲಾದಿತ್ಯನಕಲು ವಿಕಾರಿಯಾರೆ ಎಂಚ ಸಾಧ್ಯ ಕೂಡ ಸತ್ಯಗೊಟ್ಟು ಇತೊಂಜಿ ಮನುಷ್ಯರು ಎಂಚೊಪ್ಪೆರೆ ಸಾಧ್ಯ ಅಲ್ಪ ಇತೊಂಜಿ ಜನಸಂಖ್ಯೆ ಒಪ್ಪೆರೆ ಸಾಧ್ಯನೇ. ಭಾರತದ ವಿನಃ ಬೊಕ್ಕ ಹೂವೆ ಕಂಡ ಪೂಜೆ ನೆಲ್ಲ ತೆರಿಪಂಡಲ ಸಹ ಎಂಕುಲು ನಂಬುಜ ಬಂದು ಪನ್ಪೆರು. ಪ್ರಪಂಚ ಅಂತೂ ಸದಾ ಜಿಂಜಿದೆ ಉಪ್ಪುನು ಒಂತೆಲ್ಲ ತೆರಿದಿಜಿ ಬಾಬಾ ತೆರಿಪೇರು ಭಾರತ ಬಂಗಾರದ ಯುಗಾದಿತ್ತು ನಿತ್ಯ ಕಲ್ಲು ಬುದ್ಧಿ ಕರ್ಬದ ಬುದ್ಧಿ ಯುಗಾದುಂಡು. ಇತನಿಕಲು ಜೋಕುಲು ಡ್ರಾಮನ್ನು ತೆರಿಯೊಂದರು ಗಾಂಧೀಜಿಲ ರಾಮರಾಜ್ಯನು ಇಷ್ಟ ಮಲ್ತೊಂದು ಇತ್ತಿರಾಂಡ ಮಹಾಭಾರತ ಲಡೈ ನಡತನು ಬಂದು ತೆರಿಪೇರು. 5 ಬಕ್ಕ ಗೊಬ್ಬು ಮುಗಿಯದು ಪೋಂಡು 5 ಬಕ್ಕ ಇಂಚಿನಾಂಡು ಬಂದು ತೊಯ್ಜು ಪೌಜಿರು. ಬಾಬಾ ಕುಳಿದು ತೆರಿಪೇರು ಇಂದು ಅಂತೂ ಅವಶ್ಯವಾದ ಸಹಜ ಆದುಂಡು. ಶಿವ ಜಯಂತಿನ ಆಚರಣೆ ಮಲ್ಪೆರು ಬಂದಿದ್ದನ ಅವಶ್ಯವಾದ ಶಿವ ಬಾಬಾ ಬರ್ಪಿರತ್ತೆ. ಆರು ಸ್ವರ್ಗದ ರಚಯಿತ ಇದ್ದವರ ಸ್ವರ್ಗದ ಬಾಕಿಲಿನ ದೆಪ್ಪರೆ ಬರ್ಪೇರು ಬರ್ಪುನ್ಲ ಸಹ ಏಪ ಈಪ ಪ್ರಪಂಚ ನರಕ ಅಪ್ಪನು ಅಪಗ ಸ್ವರ್ಗದ ಬಾಕಿಲಿನ ತೆತ್ತದು ನರಕದ ಬಾಕಿಲಿನ ಮುಚ್ಚುವರು. ಸ್ವರ್ಗದ ಬಾಕಿಲಿನ ದೆತ್ತೇರು ಪಂದ ಸ್ವರ್ಗಡು ಮಾತೆರ್ಲ ಬರಡತ್ತೆ. ಇಂದು ಆತೊಂಜಿ ಕಠಿಣವೈನ ಪಾತಿರತ್ತು ಮಹಿಮೆಯಂತೂ ಊರಿ ಬಾಬನ ಆದುಂಡು. ಶಿವಬಾಬನ ಅಂಗಡಿ ಒಂಜೇ ಉಂಡು. ಆರು ಬೇಹದ್ದದ ಅಪ್ಪಾದುಲ್ಲಿರು ಬೇಹದ್ದದ ಬಾಬನ ಮೂಲಕ ಭಾರತವು ಸ್ವರ್ಗದ ಸುಖ ತಿಕ್ಕುನು. ಬೇಹದ್ದದ ಬಾಬಾ ಸ್ವರ್ಗದ ಸ್ಥಾಪನೆಯನ್ನು ಮಲ್ತೊಂದುಲ್ಲಿರು. ಐನೆರ್ದವರ ಅವಶ್ಯವಾದ ಬೇಹದ್ದದ ಸುಖ ಇತ್ತನು. ಐದು ಬಕ್ಕ ಎಂಕುಲು ನರಕೊಡು ದಾಯಗು ಉಲ್ಲ ಬಂದು ಏರುಗಳ ತೆರೆದಿಜಿ. ಬಾಬಾ ತೆರಿಪೇರು ನಿಕುಲೆ ಇತ್ತಾರೆ ಇತ್ತೆ ನಿಕುಲೆ ತಿರ್ತು ಜೈದರು. ದೇವತೆಯಲ್ಲಿ 84 ಜನ್ಮನು ದೆತ್ತನೊಡಾಪನು. ಇತ್ತೆ ಬತ್ತಿದ್ದು ಪತಿತಾದುಲ್ಲಿರು ಕೂಡ ಅಕ್ಲೇನು ಪಾವನ ಮಲ್ಪೊಡಾಪುಂಡು. ಬಾಬನ ಜನ್ಮ ಉಂಡು ಬಂದಿತ್ತಂದ ರಾವಣನ ಜನ್ಮಲ ಉಂಡು. ಇಂದು ಏರೆಗ್ಲ ಗೊತ್ತುಜ್ಜಿ ರಾವಣನ ಏಪೊರ್ದಿಂಚಿ ಪೊತ್ತವಿರು ಬಂದು ಏರನ ಆಂಡಲ ಕೇಂಡರ ಇಂದು ಆದಿರ್ದು ನಡತೊಂದು ಬೈದನು ಬಂದು ಪನ್ಪೇರು. ಇಂದು ಮಾತ ರಹಸ್ಯನು ಬಾಬಾ ತಿರುಪೇರು. ಆ ಬಾಬಾ ಬತ್ ಒಂಜಿ ಅಂಗಡಿದ ಮಹಿಮೆನೇ ಉಂಡು. ಸುಖ ಶಾಂತಿ ಪವಿತ್ರತೆಯ ಮನುಷ್ಯರು ಮನುಷ್ಯರಿಗೆ ಕೊರ ಸಾಧ್ಯ ಇಜ್ಜಿ. ಕೇವಲ ಒರಿಗೆ ಮಾತ್ರನೇ ಶಾಂತಿ ತಿಕ್ಕಂಡೆ. ಇಂಚಿನಕ್ಲಿಗೆ ಶಾಂತಿ ತಿಕ್ಕಣ ಬಂದು ಕೇವಲ ಸುಳ್ಳುನೆ ಪನ್ಪೇರು. ಅರೇ ಶಾಂತಿ ಅಂತೂ ಶಾಂತಿ ಧಾಮಡೆ ತಿಕ್ಕೊಂಡು ಮುಲ್ಪಂತು ಒರಿಯಗೆ ಶಾಂತಿ ಇತ್ತಂಡ ನನೊರಿಯ ಅಶಾಂತಿ ಉಂಡು ಮಲ್ಪುನಿರ್ದವರ ಶಾಂತಿ ಇರ್ದುಪ್ಪರೆ ಸಾಧ್ಯ ಇಜ್ಜಿ. ಸುಖ ಶಾಂತಿ ಪವಿತ್ರತೆ ಮಾತ ಸಾಮಗ್ರಿದ ವ್ಯಾಪಾರಿ ಓರಿ ಶಿವ ಬಾಬನಾದುಂಡು. ಬಾಬಾ ಅದುಲ್ಲೇರು ಆರ್ನೊಟ್ಟಿಗೆ ಏರ್ ಬೋಡಾಂಡಲ ಸಹ ವ್ಯಾಪಾರ ಮಲ್ಪೊಲಿ. ಅರೇನು ಸೌದಾಗಾರ ಬಂದಲೆಪ್ಪಿರು. ಅರ್ನ ಕೈತಲ್ ಪವಿತ್ರತೆ ಸುಖ ಶಾಂತಿ ಸಂಪತ್ತು ಮಾತಲ ಉಂಡು. ಅಪ್ರಾಪ್ತಿದ ವಸ್ತು ಊಲ ಇಚ್ಚಿ ಸ್ವರ್ಗದ ರಾಜ್ಯನು ನಿಕುಲು ಪಡೆತರು. ಬಾಬಾ ಕೊರ್ರೆ ಬೈದೇರು. ಪಡೆಪು ನಕಲು ದೆತೊನೊಂದು ದೆತೊನೊಂದು ಸುಸ್ತಾದ ಬಿಡುಪಿರು. ಯಾನು ಬರ್ಪುನನಿ ಕೊರ್ರೆಗಾತು ಐದವರ ನಿಕುಲು ದಾಗ್ ಪಡೆಯರೆ ಮಣ್ಪಂದೆಪ್ಪರು. ಬಾಬಾ ಮಾಯದ ಬಿರುಗಾಳಿ ಬರ್ಪುನ್ ಬಂದು ಜೋಕುಲು ತೀರ್ಪವರು ಅಂದು ಮಸ್ತು ಮಲ್ಲ ಪದವಿಯಾದುಂಡು. ಸ್ವರ್ಗದ ಮಾಲಿಕಾಪನ ಪಾತೆರ ಕಡಿಮೆ ಪಾತೆರ ಅದುಂಡೆ. ಪರಿಶ್ರಮ ಅಂತೂ ಮಲ್ಪೊಡಾಪುಂಡು. ಶ್ರೀಮತ ಲೆಕ್ಕ ನಡಪುಲೆ. ತಿಕ್ಕುನಂಚಿನ ಸಾಮಗ್ರಿಯನ್ನು ಪಟ್ಟೊಡಾಪುಂಡು. ದಾನ ಮಲ್ಪೊಡಾಪುಂಡು. ಪವಿತ್ರ ಆವಡು ಬಂದಿತ್ತನ ಪಂಚವಿಕಾರದ ದಾನವನ್ನು ಅವಶ್ಯವಾದ ಮಲ್ಪೊಡಾಪುಂಡು. ಪರಿಶ್ರಮ ಮಲ್ಪೊಡಾಪುಂಡು. ಬಾಬಾನು ನೆನಪು ಮಲ್ಪುನಗನೆ ಪಾಪ ಬುರಿದು ಪೋಪುಂಡು. ನೆನಪೇ ಮುಖ್ಯವಾದುಂಡು. ವಿಕಾರುಡು ಪೋಪುಜಿ ಏರ್ನ ಮಿತ್ತು ಕೋಪ ಮಲ್ಪುಜಿ ಬಂದು ಭಲೆ ಪ್ರತಿಜ್ಞೆ ಅಂತೂ ಮಲ್ತು ಮಲ್ಪುಲೆ ಅಂಡ ನೆನಪಂತು ಉಪ್ಪೊಡೆ ಆಪುಂಡು. ಇಜ್ಜಂದಿತ್ತಂಡು ಇತೊಂಜಿ ಪಾಪ ವಿನಾಶ ಆವಡು. ಬಾಕಿ ಜ್ಞಾನ ಅಂತೂ ಮಸ್ತ್ ಸಹಜ ಆದುಂಡು. 84 ಜನ್ಮದ ಚಕ್ರನು ಎಂಚ ತಿರುಗವನು. ಇನ್ನೇನು ಏರೆಗೆ ಬೇಡಾಂಡಲ ತಿರಿಪವಲಿ. ಬಾಕಿ ನೆನಪದ ಯಾತ್ರೆ ಉಪ್ಪು ಪರಿಶ್ರಮ ಉಂಡು. ಭಾರತದ ದುಂಬುದ ಯೋಗ ಪ್ರಸಿದ್ಧ ಆದುಂಡು. ಜ್ಞಾನ ಎಂಚಿನ ಕೊರುಪುಂಡು. ಮನ್ಮನಾಭ ಪಂಡ ಏನಾಡು ನೆನಪು ಮಲ್ತರಡ ವಿಕರ್ಮ ವಿನಾಶ ಆಪುಂಡು. ನಿಕುಲು ಗಾಯನಲ ಮಲ್ಪರು. ನಿಕುಲು ಬತ್ ಈರ್ ಬತ್ತರಡ ಬೊಕ್ಕ ಮಾತ ಸಂಗೊನು ಬುರ್ದು ಈರ್ನ ಸಂಗೊನು ಸಂಗೊಡುಪ್ಪ ಈರ್ನ ಮಿತ್ತು ಬಲಿಹಾರಿ ಅಪ್ಪ ಈರ್ನ ವಿನಃ ಬೇತೆ ಏರಲ್ಲ ನೆನಪು ಮಲ್ಪುಜಿ ಬಂದು ಪ್ರತಿಜಿನ ಮಲ್ಪ ನಾವು ಮರೆತು ಪೋಂಡೆ. ಪನ್ಪೆರತ್ತೆ ಕೈ ಕೆಲಸ ಮಲ್ತೊಂದುಪ್ಪಡು ಬುದ್ಧಿ ನೆನಪು ಮಲ್ಪಡು. ನಿಕ್ಲು ಕರ್ಮಯೋಗಿಲಂತ ಆದುಲ್ಲರತ್ತೆ ವ್ಯಾಪಾರ ವ್ಯವಹಾರನು ಮಲ್ತೊಂದುಲ ಬುದ್ಧಿಯೋಗನು ಬಾಬನ ಜೊತೆ ಜೋಡಿಸವಡಾಪನು. ಪ್ರಿಯತಮ ಬಾಬಾ ಸ್ವಯಂ ಪನ್ಪೆರು ನಿಕಲು ಪ್ರಿಯತಮೇರು ಅರ್ಧಕಲ್ಪ ನೆನಪು ಮಲ್ತಿದ್ದಾರೆ. ಇತ್ತೆ ಯಾನು ಬೈದೆ ನೆನಪು ಮಲ್ಪುಲೆ. ಇತ್ತೆ ಗಳಿಗೆ ಗಳಿಗೆಗೆ ನೆನಪು ಮರೆತು ಹೋಪುನು. ದೇಟೆ ಪರಿಶ್ರಮ ಉಂಡು. ಕರ್ಮಾತೀತ ಸ್ಥಿತಿಯಾಂಡ ಈ ಶರೀರನು ಬುಡೋಡಾಪುಂಡು. ರಾಜಧಾನಿ ಸ್ಥಾಪನೆ ಅನ್ನು ಬಂದಿತ್ತನ ಕರ್ಮಾತೀತ ಸ್ಥಿತಿಯನ್ನು ಪಡೆಯುವವರು. ನಿಕ್ಲಂತಿತ್ತೆ ಮಾತೆಲ್ಲ ಪುರುಷಾರ್ಥಿ ಆದುಲ್ಲರು ಮಾತೆಲ್ಲ ಹೆಚ್ಚ ಮಮ್ಮ ಬಾಬಾ ನೆನಪು ಮಲ್ಪೆರು. ಸೂಕ್ಷ್ಮತನೊಡ್ಲ ತೋಜಿದು ಬರ್ಪುನು. ಯಾನು ಎರಡ ಪ್ರವೇಶ ಮಲ್ಪೇನೋ ಆಕಲು ಮಸ್ತ್ ಜನ್ಮದ ಅಂತಿಮ ಜನ್ಮೋಡು ಇರಲಿರು. ಆಕಲ ಪುರುಷಾರ್ಥ ಮಲ್ಪೇರು ಬಂದು ಬಾಬಾ ತೆರಿಪೇರು. ಕರ್ಮಾತೀತ ಸ್ಥಿತಿ ಅಂತೂ ಏರ್ಲ ಸಹ ಇತ್ತೇನೆ ಮುಟ್ಟಿಯರ ಸಾಧ್ಯ ಇಜ್ಜಿ. ಕರ್ಮಾತೀತ ಸ್ಥಿತಿ ಬತ್ತು ಬುಟ್ಟುನು ಬಂದಿತ್ತನ ಈ ಶರೀರ ಪೆರ ಸಾಧ್ಯ ಇಜ್ಜಿ. ಬಾಬಂತು ಮಸ್ತ್ ಎಡ್ಡೆ ತೆರಿಪದು ಕೊರ್ಪೇರು. ಮಾತಲ್ಲ ತೆರಿಯುನಕಲ್ನ ಬುದ್ಧಿದ ಮಿತ್ತು ಆಧಾರಿತವಾದುಂಡು. ಸ್ವರ್ಗದ ರಚಯಿತೆ ಒರಿಯಾದುಲ್ಲಿರು. ಆರ್ನ ಕೈತಲೆ ಜ್ಞಾನದ ಮಾತ ಸಾಮಗ್ರಿಲುಂಡು. ಆರೆ ಜಾದುಗಾರ ಆದುಲ್ಲಿರು. ಬೇತೆ ಏರಿದಲ ಸುಖ ಶಾಂತಿ ಪವಿತ್ರತೆ ತಿಕ್ಕರೆ ಸಾಧ್ಯ. ಬಾಬಾ ಕುಳಿದು ಮಸ್ತ್ ಎಡ್ಡೆ ತೆರಿಪವರು. ಜೋಕ್ಲು ಧಾರಣ ಮಲ್ತದ್ದು ಬೇತೆಗ್ಲಿಗ್ಲ ಧಾರಣೆ ಮಲ್ಪೋಡಾಪುಂಡು. ಏತು ಧಾರಣೆ ಮಲ್ಪರೋ ಆತು ಆಸ್ತಿ ತಿಕ್ಕೊಂಡು. ದಿನ ಪ್ರತಿದಿನ ಮಸ್ತ್ ವಿಧ ವಿಧವಾಯನ ಸಾಮಗ್ರಿಯಲ್ಲಿ ತಿಕ್ಕೊಂಡು. ಲಕ್ಷ್ಮೀನಾರಾಯಣ ಅಂತಲೇ ಏತು ಮಧುರಾದುಲ್ಲಿರು. ಆರ್ನಲೆ ಅಕಲೆಕ್ಕನೆ ಮಧುರ ಆವಡಾಪುಂಡು. ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗಿದು ದಿಕ್ಕಿನ ಜೋಕುನ ಪ್ರತಿ ಮಾತಾಪಿತಾ ಬಾಪ್ತಾದನ ನೆನಪು ಪ್ರೀತಿ ಒಕ್ಕ ಗುಡ್ ಮಾರ್ನಿಂಗ್. ಆತ್ಮೀಯ ಬಾಬನ ಆತ್ಮೀಯ ಜೋಕ್ಲಿಗೆ ನಮಸ್ತೆ. ಬೇತೆ ಹೂವೆ ಸತ್ಸಂಗುಡಿ ರೀತಿ ಪನ್ಪೆರೆ. ಇನ್ನೊಂದು ಅವಶ್ಯವಾದ ಎಂಕಲ್ ನಾವು ಪೋಸ ಭಾಷೆ ಅದೊಂದು. ಇಂದೆಕ್ ಆಧ್ಯಾತ್ಮಿಕ ಜ್ಞಾನ ಬಂದು ಪನೋಡಾಪುಂಡು. ಎಡ್ಡ ವಿಷಯ ಧಾರಣೆಗಾದ ಮುಖ್ಯ ಸಾರ. ಒಂಚೆ ಬಾಬನ ಮೂಲಕ ಸುಖ ಶಾಂತಿ ಪವಿತ್ರತೆದ ವಾ ಸಾಮಗ್ರಿಯಲ್ಲಿ ತೆಕ್ಕೊಂಡು ಐನು ಬೇತಕ್ಲೆಗ್ಲ ದಾನ ಮಲ್ಪುಡು. ಸುರುಕು ವಿಕಾರನು ದಾನ ಮಲ್ಪುಲೆ ಪವಿತ್ರವಡು. ಐದು ಬೊಕ್ಕ ಅವಿನಾಶಿ ಜ್ಞಾನಧನದ ದಾನ ಮಲ್ಪುಡಾಪುಂಡು. ದೇವತೆಲ್ಲಕ ಮಧುರ ಅವಡಾಪುಂಡು. ಬಾಪ್ದಾದನ ಜೊತೆ ವಾ ಪ್ರತಿಜ್ಞೆ ಮಲ್ತುದಿರೋ ಐನು ಸದಾ ನೆನಪುದಿ ಒಂದು ಬೊಕ್ಕ ಬಾಬನ ನೆನಪುಡಿದುದು ವಿಕರ್ಮ ವಿನಾಶ ಮಲ್ತೊನಡಾಪುಂಡು. ವರದಾನ ನಿಮಿತ್ತ ಪನ್ಪುನ ಸ್ಮೃತಿತ ಮೂಲಕ ತಮ್ಮ ಪ್ರತಿಯೊಂಜಿ ಸಂಕಲ್ಪದ ಮಿತ್ತು ಗಮನೊಂದೀಪನ ನಿವಾರಣ ಸ್ವರೂಪ ಭಾವ. ಸರ್ವೇರ್ನ ದೃಷ್ಟಿ ನಿಮಿತ್ತ ಆದುಪ್ಪುನ ಆತ್ಮದ ಮಿತ್ತುಪ್ಪುಂಡು. ಆಯ್ನೆಡ್ದವರ ನಿಮಿತ್ತ ಆದುಪ್ಪುನಕುಲು ವಿಶೇಷ ಪ್ರತಿಯೊಂಜಿ ಸಂಕಲ್ಪದ ಮಿತ್ತು ಗಮನೊಂದೀವಡಾಪುಂಡು. ಒಂಜಿ ಮೇಲೆ ನಿಮಿತ್ತ ಆದುಪ್ಪುನ ಜೋಕುಲ ಸಹ ಓವೇ ಕಾರಣವನ್ನು ಪನ್ಪೆರ್ ಪಂದಿತ್ತಂಡ ಆಕ್ಲೆನ್ ಫಾಲೋ ಮಲ್ಪುನ ಅಕ್ಲೆಗ್ಲ ಸಹ ಮಸ್ತ್ ಕಾರಣವನ್ನು ತೆರಿಪದು ಬಿಡ್ಪೇರು. ಒಂಜಿ ವೇಳೆ ನಿಮಿತ್ತ ಅದು ಉಪ್ಪುನಕ್ಲೆಡ ಓವೇ ಕೊರತೆ ಎತ್ತಂಡ ಐನು ಮುಚಿದ್ದಿಯರೆ ಸಾಧ್ಯ ಇಜ್ಜಿ. ಆಯ್ನಿರ್ದವರ ವಿಶೇಷವಾದ ತಮ್ಮ ಸಂಕಲ್ಪ ವಾಣಿ ಆಂಚನೆ ಕರ್ಮದ ಮಿತ್ತು ಗಮನೊಂದಿದ್ದು ನಿವಾರಣ ಸ್ವರೂಪಾಲೆ. ಸ್ಲೋಗನ್: ಎರಡ ತಮ್ಮ ಗುಣ ಆತನ ವಿಶೇಷತೆಯ ಬಗ್ಗೆ ಅಭಿಮಾನ ಉಪ್ಪುಜೋ ಅಗಲು ಜ್ಞಾನಿ ಆತ್ಮಾದುಲ್ಲೇರು. ಅವ್ಯಕ್ತ ಸೂಚನೆ: ಮಹಾನಾಯರ ಮಧುರತೆ ಬೊಕ್ಕ ನಮ್ರತೆದ ಧಾರಣ ಮಲ್ಪುಲೆ. ಮಧುರತೆದ ಗುಣ ಜೀವನಡು ಏಪ ತಮ್ಮ ಬೊಕ ಬೇತಕ್ಲ ಕಳೆಯಿನೇನು ತೂವಂದೆ ತಮ್ಮ ಸಂಸ್ಕಾರನು ಸರಳ ಬೊಕ್ಕ ನಮ್ರ ಚಿತ್ತಾದ ಮಲ್ತೊನ್ನಗ ಬರ್ಪುಂಡು. ಸರಳ ಚಿತ್ತ ಆತ್ಮದ ಗುಣನೇ ಮಧುರತೆ. ಅಕ್ಲ ಕಣ್ಣರ್ದು ಮಧುರತೆ, ಮೋನೆರ್ದು ಮಧುರತೆ, ಬೊಕ್ಕ ಚಲನೆದ್ದು ಮಧುರತೆ ಪ್ರತ್ಯಕ್ಷ ರೂಪೊಡು ತೋಜುನು. ಮಧುರತೆ ಬೊಕ್ಕ ನಮ್ರತೆ ಈ ರಡ್ಡು ವಿಶೇಷ ಧಾರಣೆರ್ದು ಸದಾ ವಿಶ್ವ ಕಲ್ಯಾಣಕಾರಿ ಮಹಾದಾನಿ ವರದಾನಿ ಆತು ಬುಡ್ಪೇರು. ಬೊಕ್ಕ ಸಹಜನೆ ಸ್ನೇಹದ ಪುರಾವೆ ಕೊರೊಲಿ. ನಿಶ್ಚಯ ಬುದ್ಧಿ ನಿಶ್ಚಿತ ಅಕುಲು ಏಪಲ ವ್ಯರ್ಥ ಚಿಂತನೆ ಮಲ್ಪುಜೇರು. ಸದಾ ಸ್ವಚಿಂತನೆಡುಪ್ಪುನಕುಲು ಸ್ವಸ್ಥಿತಿರ್ದು ಪರಿಸ್ಥಿತಿದ ಮಿತ್ತು ವಿಜೇತ ಪ್ರಾಪ್ತಿ ಮಲ್ತೊನೇರು. ಅಚ್ಚ, ಓಂ ಶಾಂತಿ.